ಮಾತೆರ್ಗ್ಲ ಯೇಸು ದೇವರನ ಪುದರಡು ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು. ಪ್ರಿಯರೇ, ಇನ್ನಿತ ಒಂಜಿನ ವಾಚನಡು ಎಜೆಕಿಯೇಲ್ 34ನೇ ಸಂಧಿಡು ಸರ್ವೇಶ್ವರ ದೇವರು ಎಜೆಕಿಯೇಲ್ ಪ್ರವಾದಿ ಮುಖಾಂತರ ಇಸ್ರಾಯೇಲ್ ಜನಾಂಗದ ಕುರುಬೆರ್ ಪಂಡ ಮುಖಂಡೇರ್ ಇಂಚ ಪಂದು ಜಾಗ್ರತೆ ಪನ್ನು. ನಿಕ್ಲು ಇಸ್ರಾಯೇಲ್ ಜನಾಂಗಗ್ ಕುರುಬೆರಾದ ಕುರಿಕುಲೆನ ಸರಿಯಾದ ತೂಪಿನ ಕರ್ತವ್ಯ ವಾ ಧರ್ಮ. ಆಂಡ ನಿಕ್ಲು ಅವೆತ ಪೇರು ಪರ್ಪರ್ ಎಡ್ಡೆ ದಷ್ಟಪುಷ್ಟ ಇತ್ತಿನ ಕುರಿಕುಲೆನು ಅಟಿನ್ ಮಲ್ಪರು. ಆಂಡ ಮಾತ್ರ ಆ ಕುರಿಕುಲೆನು ಸರಿಯಾದ ತೂಪುಜಾರು, ದುರ್ಬಲವಾದ ಉಪ್ಪುನ ಸದೃಢ ಮಲ್ಪುಜಾರು, ಸೀಕ್ ಬತ್ತಂಡ ಮರ್ದು ಕೊರ್ಪುಜಾರು, ಸಾದಿ ತತ್ತಿನಗ್ಲೆಗ್ನು ನಾಡರೆ ಪೋಪುಜಾರು, ಬೊಕ್ಕ ಮಂದೆಗ್ ಪಿರ ಕನಪುಜಾರು. ಆಂಡ ನಿಕ್ಲೆನ ಬಂಜಿ ಜಿಂಜ ಒಂದು ಬಿಂದಾಸುಡು ಐಶ್ವರ್ಯದ ಜೀವನ ಮಲ್ತೊಂದುಲ್ಲಾರು. ಅವೆಕಾದು ಸರ್ವೇಶ್ವರ ದೇವರು ಇಸ್ರಾಯೇಲ್ ಜನಾಂಗದ ಮಾತ ಮುಖಂಡರೆಗ್ಲ ಸಪಥ ಪಾಡ್ದು ನಿಕ್ಲನ ಮಾತ ನಾಶ ಮಲ್ಪೇರು. ಪ್ರಿಯರೇ, ಯೋಹಾನೆ 10ನೇ ಸಂಧಿ 14ನೇ ವಾಕ್ಯಡು ಯೇಸು ದೇವರು ಯಾನೇ ಎಡ್ಡಂತಿ ಕುರುಬೆ, ಅಮ್ಮೆ ಎನ್ನನು ಯಾನ್ ಅಮ್ಮೆರನ್ನು ತೆರೆದಿದ್ದ ಲೆಕ್ಕ ಯಾನ್ ಎನ್ನ ಕುರಿಕುಲೇನು ತೆರಿದೆ, ಎನ್ನ ಕುರಿಕುಲು ಎನ್ನನು ತೆರಿದು ಬೊಕ್ಕ ಯಾನ್ ಎನ್ನ ಕುರಿಕಲೆಗಾದು ಎನ್ನ ಪ್ರಾಣನು ಕೊರ್ಪೆ ಪಂತೇರು. ಬೊಕ್ಕ ಯೇಸು ದೇವೇರು ಅಂಚನೆ ಕ್ರೂಸುಡು ಎಂಕ್ಲೆನ ಮಾತ ಪಾಪಗಾದು ಪ್ರಾಣ ಕುರ್ದು ಅರು ನಿಜವಾದ ಎಂಕ್ಲೆನ ಕುರುಬೆ ಪಂದು ತೋಚ್ಪಾದೇರು. ಪ್ರಿಯರೇ, ಪರ ಒಣಬಡಿಕೆಡು ಎಂಚ ಯಾಜಕರು ಮುಕ್ಕೊಂಡೇರು ಜನಕ್ಲೇನು ತೂವೊಂದು ಇತ್ತೆರ ಅವೇ ತೆರನೆ ಇತ್ತದ ಕಾಲಡು ಚರ್ಚ್ದ ಬೊಕ್ಕ ಪ್ರಾರ್ಥನಾ ಸಭೆತ ಮುಖಂಡರು ಮಲ್ತೊಂದೇ ಉಲ್ಲೇರು. ಜನಕ್ಲೆಗ್ ಈ ಲೋಕದ ನಾಶವಾಪಿನ ವಾಕ್ಯದ ಬೋಧನೆ ಮಲ್ತೊಂದು ಅಕ್ಲೆನನ್ನೇ ಬಂಜಿ ಜಿಂಜ ಒಂದು ದೇವರಿನ ಪುದರಡು ಪಾಪದ ಜನಕುಲೆನ ಕಾಸುಡು ಐಶ್ವರ್ಯದ ಜೀವನ ಮಲ್ತೊಂದುಲ್ಲೇರು. ಸ್ವದೇಶಡು ಬೊಕ್ಕ ಪರದೇಶಡು ಈ ಲೋಕಗ್ ಬೋಡಾಪಿನ ಜ್ಞಾನನು ಕಲ್ತದು ಅವೆತ ಒಟ್ಟಿಗೆ ಪುದರ್ಲ ಮಲ್ತೊಂದು ಮಲ್ಲ ಮಲ್ಲ ಶಾಲೆ, ಆಸ್ಪತ್ರೆ, ಮನೋರಂಜನೆ ಬೋಡಾಪಿನ ಕಟ್ಟಲೆಯನ್ನು ಕಟ್ಟದು ಪಾಪದ ಜೀವನ ಮಲ್ತೊಂದುಲ್ಲೇರು. ಪ್ರಿಯರೇ, ಪಾಪದ ಜೀವನ ಪಂಡ ವ್ಯಭಿಚಾರ, ಮೋಸ, ಕೊಲೆ ಇತ್ಯಾದಿ ಎಂಕಲ್ನ ಕಣ್ಣುಗು ತೋಜುನ ಅತ್ತು ದೇವಿರನ ವಾಕ್ಯದ ವಿರುದ್ಧ ಮಲ್ಪುನ ಪಾಪಲು. ಪ್ರಿಯರೇ, ಬೊಕ್ಕ ಒಂದು ಮಾತ ಮಲ್ಪುನ ಯೇಸು ದೇವರನ ಪುದರ್ಡೆ ಇಂಚಿನ ಮಾತ ಮೋಸ ವಂಚನದ ಬೋಧನೆ ಅವೊಂದುಂಡು ಪಂಡ ಜನಕುಲೆಗ್ ಯೇಸು ದೇವರನ ವಾಕ್ಯದ ವಾ ಬೈಬಲ್ದ ಅರಿವು ಇಜ್ಜಿ. ಪ್ರಿಯರೇ, ಅಂಡ ಧರ್ಮದ ಬಗ್ಗೆ ಮಾತ ವಿಷಯ ಎಲ್ಲ ಮಾತೆರ್ಗಲ ಗೊತ್ತುಂಡು. ಅವೆಕಾದು ಚರ್ಚ್ದ ಗುರುಕುಲೆ ವಾ ಬೇತೆ ಬೇತೆ ಪ್ರಾರ್ಥನಾ ಸಭೆತ ಬ್ರದರ್ಸ್, ಪಾಸ್ಟರ್ಸ್ ನಕಲು ಪಂಡಿನ ಕೇಂದು ಜೀವನ ಹಾಲು ಮಲ್ತೊಂದು ಉಲ್ಲೇರು. ಕೆಲವರು ಸುಖ ಸಂದೇಶ ಪಂಡ ಪ್ರಾಸ್ಪರಿಟಿ ಗಾಸ್ಪಲ್ ಪಂದು ಎಂಕ್ಲು ವಾ ಪಾಪನೆ ಮಲ್ತಿಜ ಪಂಡ ಎಂಕ್ಲು ಮಲ್ತಿನ ಮಾತ ಪಾಪ ಯೇಸು ತಂದಿದ್ದೇರು, ನನ್ನ ಎಂಕ್ಲು ವಾ ಮಲ್ತಂಡಲ್ಲ ಅವೇಕ್ ಕ್ಷಮೆ ಉಂಡು ಪಂದು ಬಿಂದಾಸಿಡ್ದು ಗಮ್ಮತಡು ಉಲ್ಲೇರು. ಆಂಡ ಒಂದು ಮಾತ ಯೇಸು ದೇವರನ ನಿತ್ಯ ಜೀವದ ವಾಕ್ಯಗೂ ವಿರುದ್ಧ ಆತಂಡು. ಅವಿಕಾದೆ ಪರ ಒಡಂಬಡಿಕೆಡು ದೇವೇರು ಇಸ್ರೇಲ್ ಮುಖಂಡರಿಗೆ ಪಂಡಿ ಲೆಕ್ಕನೆ ಎಂಕ್ಲೆಗ್ಲ ವಾಕ್ಯದ ಮುಖಾಂತರ ಜಾಗ್ರತೆ ಪನೊಂದುಲ್ಲೇರು. ಇನ್ನಿತ ಪ್ರವಚನಡು ಮತ್ತಾಯ 20ನೇ ಸಂಧಿ ಅಲ್ಪ ಬೇತೆ ಬೇತೆ ಸಮಯಗ್ ಬೇಲೆಗ್ ಬತ್ತಿನ ಮಾತೆರೆಗ್ಲ ಒಂಜೊಂಜಿ ಬೊಲ್ಲಿದ ಪಾವುಲಿ ತಿಕ್ಕೊಂಡು. ಆಂಡ ಪೊಲ್ಲೆಕಾಂಡನೆ ಬತ್ತಿನಗ್ಲೆಗ್ ಉಂದು ಸಮ ಅಂದು ಪಂದು ಯಜಮಾನನ ಮಿತ್ತು ಗುಣಗುಟ್ಟುದು ಈ ಕಡೆಗ್ ಬೈದಿ ಮುಕ್ಲು ಒಂಜಿ ತಾಸು ಮಾತ ಬೇಲೆ ಮಲ್ತಿದೇರು. ಎಂಕಲು ಇಡೀ ದಿನ ಕಷ್ಟ ಬತ್ತದು ಆ ದೊಂಬುದ ಪೆಟ್ಟದು ತಿಂದದು ಬೇಲೆ ಮಲ್ತದ. ಎಂಕ್ಲೇನು ಅಕ್ಲೆಗ್ ಸಮ ಮಲ್ತಿದಿನ ಸಮ ಅತ್ತು ಪಂದು ಪಂಡೇರು. ಐಕ್ ಯಜಮಾನೆ ಯಾನು ನಿಕ್ಲೆಗ್ ಅನ್ಯಾಯ ಮಲ್ತಿಜಿ, ನಿಕ್ಲು ಎನಡೊಪ್ಪ ಒಂಜಿ ಬೊಲ್ಲಿದ ಪಾವುಲೆಗ್ ನಿಗಡ್ ಮಲ್ತಿಂದದತ್ತ, ನಿಕ್ಲಿನ ಕೂಲಿ ದೆತ್ತೆಂದು ಪೋಲೆ ನಿಕ್ ಕೊರಿ ಲೆಕ್ಕ ಕಡೆಕ್ ಬೈದಿನ ಇಂಬ್ಯಾಗ್ಲ ಕೊರಿಯರೆ ಎಂಕ್ ಅಕ್ಕು ಉಂಡು. ಬೊಕ್ಕ ಯಾನ್ ಉದ್ದಾರ ಮನಸ್ಸು ಮಲ್ತಿನೆಕ್ ನಿಕ್ಕದಾದ ನಂಜಿ ಆವೊಂದುಂಡ. ಪ್ರಿಯರೇ, ಅಂಚನೆ ರೋಮರನಿಗ್ ಒರ್ಮನೆ ಸಂದಿಡು ಪರ ಒಡಂಬಡಿಟ್ಟು ಆತಿನ ಘಟನೆಯನ್ನು ಇನ್ನಿತ ವಾಚನಗ್ ಸರಿ ಮಲ್ಪೋಲಿ. ಇಸಾಕ ಬೊಕ್ಕ ರೆಬೆಕಲಗ್ ಪುಟ್ಟಿದಿನ ಜೋಕುಲೇಡು ನ್ಯಾಯವಾದ ಮಲ್ಲ ಮಗೆ ಎಸಾವಾಗ ಇಸಾಕ್ ಆಶೀರ್ವಾದ ಮಲ್ಪೋಡು. ಆಂಡ ಅಮ್ಮ ರೆಬೆಕಲನ ಮೋಸದ ಕಾರ್ಯಡು ಪಿತ್ರಾರ್ಜಿತ ಆದ ಆಶೀರ್ವಾದ ಎಲ್ಯ ಮಗೆ ಯಾಕೋಬಗು ತಿಕ್ಕೊಂಡು. ಅಂಚನೆ ದೇವೆರು ಪರವನ ವಿಚಾರಡು ಯಾನು ನಿನ್ನಡ ಎನ ಶಕ್ತಿನು ತೋಜಾದು ಲೋಕ ಇಡೀ ಎನ ಪುದರಡು ಪ್ರಸಿದ್ಧಿ ಮಲ್ಪೊಡಂಡು ನಿನ್ನನ್ನು ಮಿತ್ತದ ಸ್ಥಾನಗು ಕಣಬೈದೆ ಪಂದು ಪಂತಿ ಪನ್ಪಿನವು ಶಾಸ್ತ್ರೋಡ್ಲ ಉಂಡು. ಇಜ್ಜೆ ಇಜ್ಜಿ ದೇವೆರು ಏರೆನ ಕನಿಕರ ಮಲ್ತೊಂಡಲ್ಲ ಏರೆನು ಕಠಿಣ ಮಲ್ತೊಂಡಲ್ಲ ಅವು ಮಾತಲ ಆಯನ ಚಿತ್ತದ ಲೆಕ್ಕನೆ ಉಂಡು ಪನ್ಪಿನ ಉಂಡೆಡ್ದು ತೋಜಿದು ಬರ್ಪುಂಡು. ಪ್ರಿಯರೇ, ಅವಿಕಾದ ಬೋಧನೆ ಕೇಂದು ಬೊಕ್ಕ ಅವು ಬೈಬಲುಡು ಉಂಡು ಪಂದ ತಿರುಂಡ್ಲೆ. ಇಜ್ಜ ಆ ಬೋಧನೆ ಮಲ್ತಿನ ಫಾದರ ಬ್ರದರ ಆ ಪಾಸ್ಟರ್ಸ ಇಜ್ಜ ವಾ ಸಿಸ್ಟರ ಅಕ್ಲೆಡ ನೇರವಾದ ಪೋದು ಕೇಂಡ್ಲೆ. ದಾಯಿಕ್ ಪಂಡ ದೇವರಿನ ರಾಜ್ಯಡು ಪಾಪకు ವಿಮುಖರಾದ ವಿಶ್ವಾಸಿ ಜೀವನ ಮಲ್ಪುನ ಮಾತೆರೆಗ್ಲ ಕೊನೆಟ್ ಒಂಜೇ ಥರದ ನಿತ್ಯ ಜೀವದ ಬಹುಮಾನ ಉಪ್ಪುನ. ಬೊಕ್ಕ ಯಾನು ಈ ಲೋಕಡು ಪೋಪ್ ಆದಿತ್ತೆ, ಮುಖ್ಯಮಂತ್ರಿ ಆದಿತ್ತೆ, ಫಾದರ್ ಆದಿತ್ತೆ, ಬ್ರದರ್ ಆದಿತ್ತೆ ವಾ ಪಾಸ್ಟರ್ ಪಂಡ ಸೈತದ ಬೊಕ್ಕ ಸ್ವರ್ಗಲೋಕಡು ಈ ನಮೂನದ ವಾತರದ ಸ್ಥಾನಮಾನ ಬೊಕ್ಕ ಪುದರ್ಗ್ ಬೆಲೆ ಇಜ್ಜಿ. ಒಂದು ಮಾತ್ರ ಈ ಲೋಕಡು ಸೊಮ್ಮೆಲು.